ಗಮ್ಜಾಲ್ ಸಿನಿಮಾ ಪುಟ್ಟಿನಿ ಎಂಚ ನಮಸ್ಕಾರ ಮಾತಾಡಿಲ್ಲ ಮಾತಾಡ್ಲಕ್ಕೆ ಏನಂಚಿನ ಪ್ರಶ್ನೆ ಅವೆ ಗಮ್ಜಾಲ್ ಎಂಚ ಪುಟ್ಟುಂಡು ಗಮ್ಜಾಲ್ ಒಲ್ತಿಡ್ದು ಬರ್ತಂಡು ಒಂದು ಗ್ಯಾಪ್ ಎಂಚ ಬರ್ತಂಡು ಸೊ ಒಂದೇ ಪ್ಲಾನಿಂಗ್ ಏಪ ಅಂಡು ಗಮ್ಜಾಲ್ ಎಂಚ ಶುರು ಆಂಡೆ ಸೊ ಡೆಫಿನೆಟ್ಲಿ ಒಂಚೂರು ಕ್ಲಿಯರ್ ಆದ ಒಂದು ಪ್ರಶ್ನೆಗೆ ಉತ್ತರ ಕೊಡೋದು ಒಂಚೂರು ಐತ ಎಕ್ಸ್ಪ್ಲನೇಷನ್ ಕೊರ್ಪಾನು ಮಾರ್ಚ್ ನಮ್ಮ ಕರ್ನಾಟಕದ ವಿಷಯ ಬರ್ತಂಡ ಮಾರ್ಚ್ 13 ಬಕ್ಕ ಒಂದು ಲಾಕ್ಡೌನ್ ಎಫೆಕ್ಟ್ ಆಂಡು ನಮ್ಮ ಕರ್ನಾಟಕದ ಇದೊಟ್ಟು ಇಡೀ ದೇಶ ಇಡೀ ವರ್ಲ್ಡ್ ಕೊರೋನಾದ ಎಫೆಕ್ಟ್ ಆಂಡ್ ಸೊ ನಮ್ಮ ಇಲ್ಲಡು ಕುಲುಲ ಕಾಣು ಮಸ್ತ್ ಟೈಮ್ ಸುರುಕ್ ಮಸ್ತ್ ಖುಷಿ ಆಂಡ್ ಒಂದು ಹೊಸ ಲೈಫ್ ಸ್ಟೈಲ್ ಆಫ್ಟರ್ ಲಾಂಗ್ ಟೈಮ್ ಒಂದು ಮಲ್ಲ ಬ್ರೇಕ್ ತಿಕ್ಕಂಡು ಸೊ ಒಂಚೂರು ರಿಲ್ಯಾಕ್ಸ್ ಆಕ ಅಂಚ ಮತ್ತೆ ಒಂಜಿ ತಿಂಗಳು ಉಪ್ಪುವಾಗ ಮಾತ್ರ ಸರಿಯಾಗುವುದು ಸೊ ಇಲ್ಲಡು ಗಾರ್ಡನಿಂಗ್ ಮಲ್ತೊಂದಿತ್ತ ಎನ್ನ ಬಗ್ಗೆ ಬಂದ್ಬಿಡು ನನ್ನ ಪ್ಲಾಂಟೇಶನ್ ಟೆರೆಸ್ಡ್ ಗಾರ್ಡನಿಂಗ್ ಮತ್ತೆ ಮಲ್ತೊಂದಿತ್ತೆ ಬಟ್ ಸಡನ್ಲಿ ದಾದಾಂಡು ಒಂಜಿ ತಿಂಗಳು ಕರೆದು ಕುಡಲ ಪೋಂಡು ಸೊ ಅಪ್ಪಗಾಂಡು ಒಂಜಿ ಇನ್ಸೆಕ್ಯೂರಿಟಿ ಫೀಲಿಂಗ್ ಸ್ಟಾರ್ಟ್ ಆಂಡು ದಿನ ದುಂಪು ಸೊ ಇಂಚನೆ ಸುಮಾರು ಟೈಮ್ ದುಂಪೋಣಂಡ ನನ್ನ ಸಿನಿಮಾದ ಲೈಫ್ ಎಂಚ ನಮ್ಮ ಫ್ಯೂಚರ್ ಎಂಚ ನಮ್ಮ ಬೇಲೆ ಎಂಚ ಮಲ್ಪುನು ಒಂದು ಮಾತ್ರ ಡೌಟ್ ಶುರು ಆಂಡು ಸೊ ನಮ್ಮ ಟೀಮ್ ದಕ್ಲೆಲ್ಲ ಅವೇ ಡೌಟ್ ಇತ್ತು ಅಂಚನೆ ಟೀಮ್ ದಕ್ಲೆ ಎಲ್ಲಡ್ಕುಲು ದಾದ ಮಲ್ಪುನು ಬಂದ್ಬಿಡು ಅಂಚನೆ ಕನ್ಫ್ಯೂಷನ್ ಇತ್ತು ಸೊ ಅಪ್ಪಗ ನಮ್ಮ ದಾದಿನ್ಯ ಬಂಡ ಸೊ ಇಂಚಿನ ಒಂದು ಸಿಚುವೇಶನ್ ಬೈದಂಡು ಅವು ಏಪ ಸರಿಯಾಪುಣ ಒಂದು ಅಡೆಮುಟ್ಟ ಮನೀಪಂದ ಕುಲ್ಲುದು ಕಾಪುನ ಹಿಡ್ದಲ್ಲ ಈ ಸಿಚುವೇಶನ್ ಬೆಸ್ಟ್ ಆದ ನಮ್ಮ ದಾದ ಅನ್ಪುಲಿ ಈ ಸಿಚುವೇಶನ್ ಯೂಸ್ ಮಾಡ್ತಂದು ಈ ಮಾತ್ರ ರಿಸ್ಟ್ರಿಕ್ಷನ್ಸ್ ದ ನಡುಟು ನಮ್ಮ ಬೇಲೆ ಬಂಡ ಸಿನಿಮಾ ಸೊ ಐನ್ ಎಂಚ ಮನ್ಪುಲಿ ದಾದ ಮನ್ಪುಲಿ ಎನ್ನನಾಗ ಒಂಜಿ ಐಡಿಯಾ ಬರ್ತಂದು ವೆಬ್ಗೆ ದಾದಲ್ಲ ಮಲ್ಪುಗ ವೆಬ್ ಸೀರೀಸ್ ಮಲ್ಪುಗ ನಾನೆನ್ಯ ఒక వెబ్ సిరీస్ ఇడదల ಒಂಜಿ ವೆಬ್ ಸಿನಿಮಾ ಮನ್ಪುಗ ಅಂದ ಒಂಜಿ ಸಿನಿಮಾ ಅವು ವೆಬ್ಗೆ ಮಲ್ಪುಗ ಅಥವಾ ನಾನು OTTಗೆ ಮಲ್ಪುಗ ಅಂತ ಒಂಜಿ ಪ್ಲಾನ್ ಮಲ್ದ ಸೊ ನಮ್ಮನೆ ಒಂಜಿ ಟೀಮ್ ರೆಡಿ ಮಲ್ದ ನಮ್ಮನೆ ಟೀಮ್ ಆಲ್ರೆಡಿ ನಮ್ಮ ಟೀಮ್ ರೆಡಿ ಉಂಡು ಸೊ ಕ್ಯಾಮ್ರಾಮನ್ ಆದಪ್ಪು ನಿರಂಜನ್ ದಾಸ್ ಆರ್ಲ ಬಾರಿ ಇಂಟ್ರೆಸ್ಟೆಡ್ ಇತ್ತಾರೆ ಮಲ್ಪುಗ ದಾದಲ್ಲ ಮಲ್ಪುಗ ಅಂದ್ ಎಡಿಟರ್ ಆದಪ್ಪು ರಾಹುಲ್ ಮ್ಯೂಸಿಕ್ ಜಾಯಲ್ ಅಂಡ್ ಡ್ಯಾರಲ್ ಆದಪ್ಪು ಪ್ರಸನ್ನರು ಸೊ ಆರು ಏಪಲ್ ಅದಲ್ಲ ಒಂದು ಐಡಿಯಾ ಪಂಟು ಮಲ್ಪುಗ ಮರ ನೆಡ್ಡೆ ಮಲ್ಪುಗ ಇಂಚ ಮಲ್ಪುಗ ಐಡಿಯಾಸ್ ಬುರಂದು ಇಪ್ಪಿರಾರು ಸೊ ಹಿ ವಾಸ್ ವೆರಿ ಇಂಟ್ರೆಸ್ಟೆಡ್ ಸೊ ನಮ್ಮ ಟೀಮ್ದ ನವೀನ್ ಆದಪ್ಪು ಸುಮನ್ ಆದಪ್ಪು ಓವರಾಲ್ ಮಾತಾಡ ಟೀಮ್ ಏರ್ ಮಾತಾಡಿರು ಮಾತೆಲ್ಲ ಪಾಸಿಟಿವ್ ಆದ ಹಿಂದೆ ತೊಂಡಿರ ಅಂಡ್ ದಾದಲ್ಲ ಮಲ್ಪುಗ ಮಾತೆರೆಲ್ಲ ಒಂಜಿ ಬೇಲೆ ಮಲ್ಪ ಅಂದೆ ಒಂಜಿ ಜಡ ದಿಂಜಿದಿತ್ತು ಬೊಕ್ಕ ಕುಳಂಜಿನ ಅಂಕಂಡು ನಮ್ಮ ಇಂಚಿನ ಕುಲ್ಲುಂಡು ನಾನು ಒಂಜಿ ಕ್ರಿಯೇಟಿವ್ ಫೀಲ್ಡ್ ಅತ್ತೆ ಸೊ ತರ ಬಲ್ಪಂದೆ ಕ್ರಿಯೇಟಿವಿಟಿ ಇವೆಲ್ಲ ಕಮ್ಮಿ ಆವಂದೆಲ್ಲ ಪೊಡಿಗೆ ಅಂಡಿ ಸೊ ಇಡೀ ಟೀಮ್ ನಮ್ಮ ಒಂಜಿ ಅಪಗ ಕುಲ್ಲುದು ಪಾತಿರ್ ನಂಚಿನ ಟೈಮ್ ಹತ್ತಂದಿತ್ತು ಸೊ ಫೋನ್ ಪಾತಿರ್ದು ನಮ್ಮ ಒಂಜಿ ಡಿಸೈಡ್ ಮಲ್ತ ಏಪ ನಂಗೆ ಶೂಟಿಂಗ್ ಪರ್ಮಿಷನ್ ತಿಕ್ಕೊಂಡು ಅಥವಾ ನನಗೆ ಏಪ ಶೂಟಿಂಗ್ ಮಲ್ಪರ ಸಾಧ್ಯ ಆಪಡು ಅಪಗ ಶೂಟಿಂಗ್ ಮಲ್ಪುಗ ಸೊ ಆ ಒಂದು ಗ್ಯಾಪ್ ನಮ್ಮ ಮೊಬೈಲ್ ಡೇ ಫೋನ್ ಡೇ ಸ್ಕ್ರಿಪ್ಟ್ ಮಾತ್ರ ರೆಡಿ ಮಲ್ದ ಸ್ಟೋರಿ ಏನು ಸ್ಟೋರಿ ಮಲ್ದೆ ಸ್ಕ್ರೀನ್ ಪ್ಲೇ ಮಲ್ದ ಪ್ರಸನ್ನ ತಿಕ್ಕದು ಆ ಗ್ಯಾಪ್ ಡೈಲಾಗ್ಸ್ ಕಂಪ್ಲೀಟ್ ಮಲ್ತ ಸೊ ಇಂಚ ಗಮ್ಜಾಲ್ ಶುರು ಆಂಡ್ ನಮ್ಮ ಇಂಚ ಪ್ಲಾನ್ ಮಲ್ತ ಪಂಡ ಒಂದು ರಡ್ಡು ಸಿನಿಮಾ ಮಲ್ಪುಗ ರಡ್ಡು ಸಿನಿಮಾ ಪಂಡ ಒಂಜಿ ಗಂಟೆ 10 ನಿಮಿಷದ ರಡ್ಡು ಸಿನಿಮಾ ಸೊ ಐನ್ ನಮ್ಮ ವೆಬ್ಡ್ ಬುಡುಕ ಒಂಜಿ ಪ್ಯಾಕೇಜ್ ಆಫ್ ಮೂವೀಸ್ ಮಲ್ತದು ಒಂಜಿ ಪ್ಯಾಕೇಜ್ ಇಟ್ಟು ರಡ್ಡು ಸಿನಿಮಾ ಅಂದ ಬುಡುಕ ಅಂತ ನಾವು ಪ್ಲಾನ್ ಮಾಡ್ದ ಸೊ ಇಂಚ ಗಮ್ಜಾಲ್ ಶುರುವಾಂಡು ಇಡೀ ತಂಡ ಸೇರೊಂದು ಈ ಟೈಮ್ನ ಎಂಚ ಯೂಸ್ ಮನ್ಪೊಲಿಂದ ಎನ್ನದು ಗಮ್ಜಾಲ್ ಶುರುವಾಂಡು OTT ಅಥವಾ ಥಿಯೇಟರ್ ವೈಟ್ ರಿಲೀಸ್ ಮಲ್ಪುವರು ಅವೇ ಗಮ್ಜಾಲ್ ಇತ್ತೆ OTT ಬರ್ಪುಣ ಅಥವಾ ಥಿಯೇಟರ್ ಬರ್ಪುಣ ಅಂತ ಒಂಜಿ ಕ್ವೆಶನ್ ಉಂಡು ಅವು ಆನ್ಸರ್ ನಲ್ಲ 100% ಎಂಗಿಡ್ಲೆಲ್ಲ ಇಜ್ಜಿನ ಬರೋಲ್ಲ ಯಾಕೆ ನಾವು ನಿಕ್ಲ ಮಿತ್ ಡಿಪೆಂಡ್ ಸೊ ಇತ್ತೆ ನಮ್ಮ ಒಂದು ಮಲ್ದಿನಿ ಎಕ್ಸ್ಕ್ಲೂಸಿವ್ಲಿ ವೆಬ್ಡ್ ಬರೋಡು ವೆಬ್ ಸಿನಿಮಾ ಅದೇ ಮಲ್ದಿನಿ ನಮ್ಮ OTT ಡೈರೆಕ್ಟ್ ಬರ್ಕದ ಯಾಕೆ ಮಾಡ ಕೊರೋನಾದ ಟೈಮು ಬಟ್ ಇತ್ತೆಂಜಿನ ಅದನ್ನ ಮಾಡಿ ಇತ್ತೆ ಕೊರೋನಾ ಕಮ್ಮಿ ಅವನ್ ಬೈದಿನ ಕಂಟ್ರೋಲ್ಡ್ ಉಂಡು ನಾವು ಮಾತ್ರ ಕೊರೋನಾದ ಒಟ್ಟಿಗೆ ಬದುಕರೆ ಕಲ್ತೊಂದಿಲ್ಲ ಪ್ರತಿ ಒಂಜಿ ಫೀಲ್ಡ್ ಅದು ಕೊರೋನಾದ ಒಟ್ಟಿಗೆ ಬದುಕರೆ ಕಲ್ತೊಂದಿಲ್ಲ ಕೊರೋನಾ ಕಮ್ಮಿ ಅವನುಂಡು ವ್ಯಾಕ್ಸಿನ್ ಬರ್ಪುಣು ಅಂಚಿನ ಸುದ್ದಿ ಉಂಡು ಎಂಗ್ಲೆಗಳ ಕನ್ಫ್ಯೂಷನ್ ಉಂಡು OTT ಬಿಡುಪುನ ಥಿಯೇಟರ್ ಬಿಡುಪುನ ಅದು ಇಂಚಿಪ ನಮ್ಮ ಒಂಜಿ ಪೋಲ್ ನಮ್ಮಲ್ದಿತ್ತ OTT ತೂಪಾರ ನಿಕ್ಲು ಥಿಯೇಟರ್ ತೂಪಾರ ಓ ಬೆಸ್ಟ್ ಅಂದು ಸೊ 80% ಥಿಯೇಟರೇ ಬಂದಿತ್ತಾರೆ ಬಕ್ಕೊಂಜಿ ದಾದ ಪಂಡ ಇತ್ತದ ಪರಿಸ್ಥಿತಿ ಥಿಯೇಟರ್ ಓಪನ್ ಆತನು 50% ಆಕ್ಯುಪೆನ್ಸಿ ಗೌರ್ಮೆಂಟ್ ಪರ್ಮಿಷನ್ ಕೊಡ್ತನು ಪರ ಪಿಕ್ಚರ್ ರಿಲೀಸ್ ಆತಿನಂತಂದ್ರೆ ಹೊಸ ಪಿಕ್ಚರ್ ರಿಲೀಸ್ ಆವೊಂದಿಜ್ಜಿ ತುಳುತ ಮಟ್ಟಿಗೆ ನಂಗೆ ಇತ್ತಿನ ಥಿಯೇಟರೇ ಕಮ್ಮಿ ಗಿರಿಗಿಡದಂಜನೊಂದು ವಿಷಯ ಬರ್ತನ ನಾವು ಒಂದು ಎಕ್ಸೆಪ್ಷನ್ ನಾವು 14 ದೇಶ ರಿಲೀಸ್ ಮಲ್ತಾ ಸುಮಾರು ದಿಕ್ಕಡ್ ಮಲ್ತಾ ಸೊ ಅಂಚನೆ ಪ್ರತಿ ಸಿನಿಮಾಗ್ಲ ನಮ್ಮನೆ ಸಿನಿಮಾ ಆದಿತ್ತಲ್ಲ
ಪ್ರತಿ ಸಿನಿಮಾಗ್ಲ ಅಂಚ ಆಪುಣ ನಮ್ಮ ಎಣ್ಣೆ ಆಪಿச்சு ಅವೊಂಜಿ ದೇವರನ ದಯಟ ಆಪುಣ ಅಂಚುನವು ಸೊ ಇಜ್ಜಿದಾಂಡ ನಮ್ಮ ಒಂಜಿ ಬೇಸ್ ತೂಪುಣದಾಂಡ ತುಳುಗು ಉಪ್ಪುನ ಅಂಚುನ ಒಂಜಿ 13 ಥಿಯೇಟರ್ ಫಿಕ್ಸ್ ಆದ ಉಪ್ಪುನ ಅಂಚುನವು ಸೊ ಇತ್ತದ ಪರಿಸ್ಥಿತಿ ಎಂಚೊಂಡು ಬಂಡ ಈ ಗ್ಯಾಪ್ ಏತ್ ಮಸ್ತ್ ಆಪುಣದು ಜಾಸ್ತಿ ಆಪುಣದುಲ್ಲೆ ಬಟ್ ಒಂಜಿ ಹೊಸ ಪಿಕ್ಚರ್ ದಕ್ಲೆ ಎಂಚ ಆತನ ಬಂಡ ಅಕ್ಲೆಗ್ 50% ಆಕ್ಯುಪೆನ್ಸಿ ಆತನ ಕೆಲವು ಥಿಯೇಟರ್ ನಲ್ಲ ಓಪನ್ ಆತುಜಿ ಅಂಚಾದ ಮಲ್ಲ ಬಜೆಟ್ದ ತುಳು ಸಿನಿಮಾ ಅಥವಾ ನಮ್ಮ ಸರ್ಕಸೇ ಮಲ್ತಂದಾಂಡ್ಲ ಇತ್ತ ರಿಲೀಸ್ ಮಲ್ಪರೆ ಸಾಧ್ಯತೆ ಇಜ್ಜಿ ಬಟ್ ಬಂಗ ಆಪುಂಡು ನಂಕುಲ ಆತು ಇನ್ವೆಸ್ಟ್ ಮಲ್ತದೇನೆ ಎಂಚ ದಿಪ್ಪುನು ಒಂಜಿ ಟೆನ್ಷನ್ ಉಪ್ಪುನು ಐತ ನಡುಡು ಥಿಯೇಟರ್ ದಕ್ಲೆಲ್ಲ ಸಮಸ್ಯೆ ಉಂಡು ಪಾಪ ಅಕ್ಲೆಗಿತ್ತೆ ಹೊಸ ಸಿನಿಮಾ ಬರಂದ ಜನಕುಲು ಬರ್ಪುಜೀರು ಅಕ್ಲೆಗ್ ಮಸ್ತ್ ಖರ್ಚು ಉಂಡು ಥಿಯೇಟರ್ ಅಕ್ಲನ ಕರೆಂಟ್ ಬಿಲ್ ಆದು ಅಥವಾ ಅಕ್ಲ ಮೇಂಟೆನೆನ್ಸ್ ಆದು ಅವು ನಾರ್ಮಲ್ ಸಿಚುವೇಶನ್ ಎಂಚನ ಇತ್ತದ ಸಿಚುವೇಶನ್ ಅಕ್ಲನ ಖರ್ಚು ಆತೆ ಬೋಪುಂಡು ಅವು 2 ಜನ ಬತ್ತದ ಸಿನಿಮಾ ತಗೊಂಡಲ್ಲ ಇಡೀ ಹೌಸ್ಫುಲ್ ಆಂಡಲ್ಲ ಅಕ್ಲನ ಆ ಎಕ್ಸ್ಪೆನ್ಸಸ್ ಸೇಮ್ ಉಪ್ಪುಂಡು ಖರ್ಚು ಸೇಮ್ ಉಪ್ಪುಂಡು ಸೊ ಅಂಚಾದ ಅಕ್ಲನ ಮಸ್ತ್ ಬಂಗಡುಲ್ಲೇರು ಪಾಪ ಸೊ ಕೆಲವು ಥಿಯೇಟರ್ದಾಗಲ ಪನೊಂದುಲ್ಲೇರು ನಿಕ್ಲು ಥಿಯೇಟರ್ಗೆ ಪ್ಲಾನ್ ಮನ್ಪ್ಲೆ ನಂಕಲ್ ಒಂಚೂರು ಸಪೋರ್ಟ್ ಆಯ್ಲಾಗ ಆಪುಣು ಸೊ ಗಿರಿಗಿಟ್ಟಿಗೆ ಮಹಾತ ಥಿಯೇಟರ್ದಾಗಲ ಮಸ್ತ್ ಮಲ್ಲ ಮನಸ್ಸು ಮಲ್ತದ ಎಂಗ್ಲೆ ಸಪೋರ್ಟ್ ಮಲ್ದೇರು ಸೊ ಅಂಚಾದ ಎಂಗ್ಲೆ ಇನ್ನೊಂದಿಲ್ಲ ಈ ಪರಿಸ್ಥಿತಿ ನಮ್ಮ ಟೀಮ್ ಹಿಡ್ದು ಒಂಜಿ ತುಳು ಸಿನಿಮಾ ರಂಗ ಒಂಜಿ ದಾದಾನ ಒಂಜಿ ಸಪೋರ್ಟ್ ಮಲ್ಪುಗನ ನಮ್ಮೊಂಜಿ ರಿಸ್ಕ್ ದೆಪ್ಪುಗನ ಒಂಜಿ ಕೊಡುಗೆ ಕೊರ್ಕನ ಥಿಯೇಟರ್ ದಕ್ಲೆಗ್ಲ ಒಂಜಿ ಸಪೋರ್ಟ್ ಆಯ್ಲಾಕ ಆಪುಂಡು ಈ ಪರಿಸ್ಥಿತಿಗೆ ನಮ್ಮ ಒಂಜಿ ದಾದಾನ ಕೊಡುಗೆ ಕೊರ್ಕನ ದಾಯಪಂಡ ಏರಾಲ ಒರಿ ಹೊಸ ಪಿಕ್ಚರ್ ರಿಲೀಸ್ ಮಲ್ಪೊಡೆ ಒರಿ ರಿಸ್ಕ್ ದೆಪ್ಪೊಡೆ ರಿಸ್ಕೆ ಇಂಚಿನ ಪರಿಸ್ಥಿತಿ ಏರು ಪಿಕ್ಚರ್ ರಿಲೀಸ್ ಮಂತಲ್ಲ ಅವು ರಿಸ್ಕೆ ಬರ್ಪೇರೆಜ್ಜ ಗೊತ್ತುಜಿ ಜನ 50% ಏತ್ ಕಾಸು ಬರ್ಪುಂಡು ಗೊತ್ತುಜಿ ಆ ಒಂಜಿ ರಿಸ್ಕ್ ದೆತ್ತೊಂದು ನಮ್ಮ ಪ್ರೊಡ್ಯೂಸರ್ ನಕ್ಲ ಪನೊಂದುಲ್ಲೆ ರಿಸ್ಕ್ ದೆಪ್ಪುಗ ನಂಗೆ ಗಿರಿಗಿಟ್ ಜನಕ್ಕೂ ಸಪೋರ್ಟ್ ಮಲ್ದೇರು ಥಿಯೇಟರ್ದಾಗಲು ಸಪೋರ್ಟ್ ಮಲ್ದೇರು ಈ ಟೈಮ್ ನಮ್ಮ ಒಂಜಿ ದಾದಲ್ಲ ಒಂಜಿ ರಿಸ್ಕ್ ದೆಪ್ಪುಗ ಗಮ್ಜಾಲನ್ ನಮ್ಮ OTTಗೆ ಎನ್ನದಿತ್ತ ಬಟ್ ಸ್ಟಿಲ್ ಥಿಯೇಟರ್ಗೆ ಬುಡುಕುಣದಾಂಡ ಬುಡುಕ ಅಂಚಿನೊಂಜಿ ಪ್ಲಾನ್ ಮಾತುಂಡು ಸೊ ನಿಕ್ಲು ಒಂಜಿ ವೇಳೆ ಥಿಯೇಟರ್ಗೆ ಬಿಡ್ಲೆ ಎಂಗ್ಲ ಗ್ಯಾರಂಟಿ ಬರಪ್ಪ ಓಮಾದ ಥಿಯೇಟರ್ ರಿಲೀಸ್ ಆಪುಂಡು ಓಮಾದ ಥಿಯೇಟರ್ ಓಪನ್ ಆಪುಂಡು ಗೊತ್ತುಜಿ ಓಮಾದ ಥಿಯೇಟರ್ ಓಪನ್ ಆಪುಂಡು ಅಡೆಗೆ ಬರ್ತದೆ ಎಂಗ್ಲ ತೂಪ ಆ ರೆಸ್ಟ್ರಿಕ್ಷನ್ಸ್ ಮಾತ ಪ್ರಿಕಾಷನ್ಸ್ ದೆತೊಂದು ಎಂಗ್ಲ ಬತ್ತದ ತುಳು ಸಿನಿಮಾಗೆ ಸಪೋರ್ಟ್ ಮಲ್ಪುವ ತುಳು ಸಿನಿಮಾ ರಂಗಕ್ಕೆ ಇತ್ತದ ಟೈಮ್ ಮಲ್ಲ ಸಪೋರ್ಟ್ ಬೋಡು ಯಾಕಂಡು ನಮ್ಮ ಝೀರೋಡ್ದಲ್ಲ ತಿರ್ತು ಬೋತೈತೆ ಸೊ ಮಿತ್ತು ಬರೋಡದಂಡ ನಿಕ್ಲ ಮಲ್ಲ ಸಪೋರ್ಟ್ ಬೋಡು ಸೊ ನಿಕ್ಲು ಸಪೋರ್ಟ್ ಮಲ್ಪೊರನ್ನು ಪಣ್ಣನ ನಾಡ ಆ ಧೈರ್ಯ ಕೊರನ ನಾಡ ಎಂಗ್ಲ ಡೆಫಿನೆಟ್ಲಿ ಥಿಯೇಟರ್ಗಳ ಪ್ಲಾನ್ ಮಲ್ಪುವ ಗಮ್ಜಾಲ್ಡ್ ಏರ್ ಮಾತ ಕಲಾವಿದರು ಉಲ್ಲೇರು ಎಸ್ ಗಮ್ಜಾಲಡ್ ಆಲ್ಮೋಸ್ಟ್ ಮಾತಾ ಮಲ್ಲ ಆಕ್ಟರ್ ನಕ್ಲು ಉಲ್ಲೇರು ನವೀನ್ ಡಿ ಪಡೀಲ್ ಸರ್ ಉಲ್ಲೇರು ಅರವಿಂದ್ ಅಣ್ಣ ಉಲ್ಲೇರು ಭೋಜರಾಜ್ ವಾಮಂಜೂರ್ ಸರ್ ಉಲ್ಲೇರು ಸಂದೀಪ್ ಶೆಟ್ಟಿ ಉಲ್ಲೇರು ಪ್ರಸನ್ನ ಬೈಲೂರು ಉಲ್ಲೇರು ಉಮೇಶ್ ಮಿಜಾರ್ ಉಲ್ಲೇರು ಕರೀಶ್ಮಾ ಅಮೀನ್ ಉಲ್ಲೇರು ಬೊಕ್ಕ ಆಲ್ಮೋಸ್ಟ್ ಮಾತೆಡೆಡ್ ಆಕ್ಟರ್ ನಕ್ಲು ಉಲ್ಲೇರು ಸೊ ಮಾತ ಮಲಮಲ್ಲ ನಮ್ಮ ತುಳುಡುದಾದ ದಿಗ್ಗಜರು ಪನ್ ಪಾಕಲ್ ಮಾತೆರ್ಲು ಉಲ್ಲೇರು ಅಂಚನೆ ಮ್ಯೂಸಿಕ್ ಡ್ಯಾರಲ್ ಅಂಡ್ ಜಾಯಲ್ ಅಕಲ್ನ ಮ್ಯೂಸಿಕ್ ಉಂಡು ಅಂಚನೆ ಸೇಮ್ DOP ಗಿರಿಗಿಡ್ದನೆ ಎಡಿಟರ್ ರಾಹುಲ್ ಗಿರಿಗಿಡ್ದನೆ ಸೊ ಸೇಮ್ ಟೀಮ್ ಪರಲಿ ಆಂಡ ಸೇಮ್ ಟೀಮ್ದು ಒಂಜಿ ಹೊಸ ಪ್ರಯತ್ನ ಸೊ ಒಂಜಿ ಹೊಸ ಟೈಪ್ ದಾದಲ್ಲ ಮಲ್ಪುಗ ನಾನು ಮಲ್ತೀನಿ ಸೊ ಎಂಟರ್ಟೈನ್ಮೆಂಟ್ಗೆ ದಾಲ ಕೊರತೆ ಒಪ್ಪುಜಿ ಸೊ ಮಾತ ಪ್ರಬುದ್ಧ ಕಲಾವಿದರನ್ನ ನಿಂಟುಳ್ಳೇರು ಸೊ ಎಂಟರ್ಟೈನ್ಮೆಂಟ್ ಖಂಡಿತ ನಿಕ್ಲಿಗೋಸ್ಕರ ಗಮ್ಜಾಂಡ್ ಕಾತಂದು ನಿಕ್ಲಿನ ನೆಕ್ಸ್ಟ್ ಸಿನಿಮಾ ಸರ್ಕಸ್ ದಾದಾಂಡ್ ಒಂದೊಂದು ಬಾರಿ ಮಲ್ಲ ಪ್ರಶ್ನೆ ದಾದ ಮಂಡ ಸರ್ಕಸ್ ಇಜ್ಜ ಸರ್ಕಸ್ ದಾದಾಂಡ್ ಸರ್ಕಸ್ ದ ವಿಷಯ ದಾದ ನಿಕ್ಲು ಗಮ್ಜಾಲ ಅನೌನ್ಸ್ ಸುಮಾರು ಜನ ನಮ್ಮ ಪೋಸ್ಟರ್ ರಿಲೀಸ್ ಆಗ್ಬೇಕು ಕೇಳಿದ್ರು ಸರ್ಕಸ್ ಅವಸ್ಥೆ ದಾದ ದಾದಾಂಡ್ ಆಯ್ತಾ ಮಿತ್ ನಾವು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀತಾ ಅಂದೆ ಸೊ ಮಾತೆರೆಗಳು ಒಂದೊಂದು ಕ್ಲಾರಿಟಿ ಕೊರ್ರೆ ನಾನು ಇಷ್ಟಪಡಪೆ ಒಂಜಿದಾದ ಮಂಡ ಸರ್ಕಸ್ ಡೆಫಿನೆಟ್ಲಿ ಉಂಡು ಗಿರ್ಗಿಟ್ ಆಯ್ಬಕ್ಕ ಗಿರ್ಗಿಟ್ದ ಇಡೀ ತಂಡ ಮಸ್ತ್ ಫೋಕಸ್ ಮಲ್ಪುನ ಅಂಚಿನ ಒಂಜಿ ಡ್ರೀಮ್ ಪ್ರಾಜೆಕ್ಟ್ ದಟ್ ಈಸ್ ಸರ್ಕಸ್ ಸೊ ಗಿರಿಗಿಟ್ ಎನ್ನ ನಿರ್ದೇಶನ ಇತ್ತು ಅಂಚನೆ ಸರ್ಕಸ್ ಇಡ್ಲೆ ಎನ್ನನೇ ಡೈರೆಕ್ಷನ್ ಉಪ್ಪುಂಡು ಸೊ ಅವೇನೊಂಜಿ ಒಂಜಿ ಗಿರಿಗಿಟ್ ಆಯ್ಬೇಕು ಏನೊಂಜಿ ಕನ ಅನ್ಪನಲ್ಲಿ ಸ್ಕ್ರಿಪ್ಟ್ಲ ಬಾರಿ ಶೋಕ್ ಬೈದಿನ ಆಂಡ ಇತ್ತೆ ಎಲ್ಲೇನೆ ರೆಡಿ ಮಲ್ಪರ್ಲ ಎಂಕ್ಲ ಮಾತ ತಯಾರಿಲ್ಲ ಮಲ್ದ ಆಂಡ ವಿಷಯದಾದ ಬಂಡ ಇತ್ತದ ಪರಿಸ್ಥಿತಿ ಸರ್ಕಸ್ನ ಎಲ್ಲೇನೆ ರಿಲೀಸ್ ಮಲ್ಪರ ಆಪುಜಿ ಸರ್ಕಸ್ ರೆಡಿ ಉಂಡು ರೆಡಿ ಬಂಡ ಶೂಟಿಂಗ್ ಮಾತಲ್ಲ ರೆಡಿ ಆತನು ಏಪ ನಮ್ಮ ಓಕೆ ಅಪ್ಪ ನೆಕ್ಸ್ಟ್ ದಿನ ಶೂಟಿಂಗ್ 4 ತಿಂಗಳು ರಿಲೀಸ್ ಮಲ್ಪ 3 ತಿಂಗಳು ರಿಲೀಸ್ ಮಲ್ಪೋಣಮ್ಮ ಆಂಡ ಇತ್ತದ ಪರಿಸ್ಥಿತಿ ಎಂಚ ಬಂಡ ಸರ್ಕಸ್ ರಿಲೀಸ್ ಮಲ್ಪೊಡೋಣ ರೆಡಿ ಮಲ್ಪೊಡೋಣ ನಮ್ಮ ಈ ಪರಿಸ್ಥಿತಿ ದಾದ ಉಂಡು ಅವು ಸರಿ ಆವಡು
50% ಆಕ್ಯುಪೆನ್ಸಿ ಅಥವಾ ಥಿಯೇಟರ್ ಮಾತೆಲ್ಲ ಓಪನ್ ಆತಜ್ಜಿ ಬಾಂಬೆದ ಮಾರ್ಕೆಟ್ ನಲ್ಲ ರೆಡಿ ಆತಜ್ಜಿ ಬ್ಯಾಂಗ್ಳೂರ್ ಅಥವಾ UAE ಈ ಮಾರ್ಕೆಟ್ ಮಾತ್ರ ಇಂಪಾರ್ಟೆಂಟ್ ದಾಯಕ್ ಬಂಡ ಗಿರ್ಗಿಡ್ ಲೆಕ್ಕನೆ ಗಿರ್ಗಿಡ್ ಹಿಡ್ದಲ್ಲ ಮಲ್ಲ ಬಜೆಟ್ ಹಿಡ್ ಮಲ್ತೊಂದಿಲ್ಲ ಸರ್ಕಸ್ ಒಂಚೂರು ಗಿರ್ಗಿಡ್ ಕೊರ್ನ ಸಪೋರ್ಟ್ ದಾದುಂಡು ಅವನ ನಿರೀಕ್ಷೆ ದಾದುಂಡು ಐನ್ ರೀಚ್ ಆಯ್ರ ಸರ್ಕಸ್ ಒಂದು ಎಡ್ಡೆ ಲೆವೆಲ್ಡೆ ಮಲ್ತೊಂದಿಲ್ಲ ಅವು ಮಲ್ಪಡ್ದಾಂಡ ಈ ಥಿಯೇಟರ್ ಸೆಟಪ್ ಅವು ಮಾತ್ರ ನಾರ್ಮಲ್ ಆವಡು ಅವು ನಾರ್ಮಲ್ ಆವಡ್ದಾಂಡ ನಂಗೆ ಗೊತ್ತುಜಿ ಮುಂಜು ತಿಂಗಳು ಪೋಪುಣ ಆಜಿ ತಿಂಗಳು ಪೋಪುಣ ಒಂದು ವರ್ಷ ಪೋಪುಣ ಗೊತ್ತುಜಿ ಸೊ ಸರ್ಕಸ್ ಮಲ್ತದ್ದು ನಮ್ಮ ಕಾತುಕುಲ್ಲೋಡು ದಯಪಂಡ ಇತ್ತದ ಸಿಚುವೇಶನ್ ಸರ್ಕಸ್ ರೆಡಿ ಮಲ್ತದ್ದು ಬಿಡ್ರ ಚಾನ್ಸ್ ಐಜಿ ದಯಪಂಡ ಇತ್ತ ಪಾಡ್ನ ಆತ್ಮಲ್ಲ ಬಜೆಟ್ ರಿಕವರ್ ಆಯ್ರ ಚಾನ್ಸ್ ಐಜಿ ಸೊ ಅಂಚಾದ ಬಂಗ ಉಂಡು ಸೊ ರೆಡ್ ಆಪ್ಷನ್ ನಂಗೆ ಒಂಜಿ ಸರ್ಕಸ್ ಮಲ್ತೊಂದೇ ವೆಯ್ಟ್ ಮಲ್ಪುನು ಸೊ ಏಪ ಸರಿ ಆಪುನು ಒಂದು ವೆಯ್ಟ್ ಮಲ್ಪುನು ಅತ್ತನ ನಾಡ ಈ ಗ್ಯಾಪನ್ನು ವೇಸ್ಟ್ ಮಲ್ಪಂದೆ ಒಂಜಿ ಹೊಸದು ಟ್ರೈ ಮಲ್ಪುನು ಸೊ ಗಮ್ಜಾಲ್ ಸರ್ಕಸ್ ದ ರಿಲೀಸ್ ದ ಗ್ಯಾಪ್ ಉಂಡತೆ ಸೊ ಇತ್ತ ಕೊರೋನಾ ಬತ್ತದ ಸರ್ಕಸ್ ರೆಡಿ ಆದ ರಿಲೀಸ್ ಆಯ್ರೆ ಮಸ್ತ್ ಟೈಮ್ ಆಪುಂಡು ಆ ಒಂದು ಗ್ಯಾಪ್ ಉಂಡತೆ ಆ ಗ್ಯಾಪ್ ವೇಸ್ಟ್ ಆಯ್ರ ಬಲ್ಲಿ ನಮ್ಮ ಟೀಮ್ ಪೊಕ್ಕಡೆ ಕುಲ್ಲೊಂಡ್ರ ಬಲ್ಲಿ ಅಥವಾ ನನ್ನ ಜನಕುಲು ಮಸ್ತ್ ಗ್ಯಾಪ್ ವೆಯ್ಟ್ ಮಲ್ಪರ ಬಲ್ಲಿ ಈ ಒಂದು ಗ್ಯಾಪನ್ನು ಫಿಲ್ ಮಲ್ಪೊಡು ಪನ್ಪುನಂಚಿನ ಒಂದು ಉದ್ದೇಶ ಅಂಚನೆ ಈ ಗ್ಯಾಪ್ ಕೂಡ ದಾದಾಲ ಒಂದು ಜನಕುಲೆ ಕೊರಡು ಪನ್ಪುನಂಚಿನ ಒಂದು ಉದ್ದೇಶನೇ ಗಮ್ಜಾಲ್ ಸೊ ಐ ಆಮ್ ಮೇಕಿಂಗ್ ಇಟ್ ವೆರಿ ಕ್ಲಿಯರ್ ಗಮ್ಜಾಲ್ ಉಂಡು ಸರ್ಕಸ್ ಉಂಡು ಸರ್ಕಸ್ ಎಂಕಲ್ನ ಡ್ರೀಮ್ ಪ್ರಾಜೆಕ್ಟ್ ಗಿರಿಗಿಟ ಆಯ್ಬೊಕ್ಕ ಸೊ ಆ ಗ್ಯಾಪ್ ಸರ್ಕಸ್ ಇತ್ತದ ಪರಿಸ್ಥಿತಿ ರಿಲೀಸ್ ಲೇಟ್ ಆಪುನ್ ಪನ್ಪುನ ಕಾರಣಕ್ಕೆ ಸೇಮ್ ಪ್ರೊಡಕ್ಷನ್ ಹೌಸ್ ಹಿಡಿದು ಗಮ್ಜಾಲ್ ಅನ್ನು ಮಲ್ದದ ಗಮ್ಜಾಲ್ ಎಂಚ ಉಪ್ಪು ದಾದ ಎಕ್ಸ್ಪೆಕ್ಟೇಷನ್ಸ್ ದೀದು ತೂವಲಿ ಗಮ್ಜಾಲ್ ದಾದ ಉಪ್ಪು ಗಮ್ಜಾಲ್ ಎಕ್ಸ್ಪೆಕ್ಟೇಷನ್ ಗಮ್ಜಾಲ್ ಅಂತ ಪಂಡ ಡೆಫಿನೆಟ್ಲಿ ಗಮ್ಜಾಲ್ದ ಒಂಜಿ ವಿಷಯನೇ ಎಂಜಾಯ್ಮೆಂಟ್ ಕಂಪ್ಲೀಟ್ ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡು ಒಂದು 90% ಪರವಾಗಿಲ್ಲ 90% ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡು ಆಂಡ 10% ಈ ಸಲ ಏನ ಮಲ್ದ ಪಂಡ ಒಂದು ಮನಸ್ಸಿಗೆ ನಾಟು ನಂಚಿನ ಅಥವಾ ನಿಕ್ಲು ಈ ಸಿನಿಮಾ ತೂದು ಪಿದೆ ಬಂದಾಗ ಮೊಬೈಲ್ ತೂವರು ಟಿವಿ ತೂವರು ಥಿಯೇಟರ್ ತೂವರು ಆ ಸಿನಿಮಾದ ಪಿದೆ ಬಂದಾಗ ಐನ್ ಲೈಫ್ಗೆ ಒಂಜಿ ರಿಲೇಟ್ ಮಲ್ತಾರೋಡು ನಿಕ್ಲಿ ಸೊ ಇದು ಎಂಜಿನಾತನ್ ಪಂಡ ನಮ್ಮ ಮೆಟೀರಿಯಲಿಸ್ಟಿಕ್ ಲೈಫ್ ಕೆಲವರು ಮಾತಾಡಲ್ಲ ಅಂತ ಪಂಡ ಆಲ್ಮೋಸ್ಟ್ ಜಾಸ್ತಿ ಪರ್ಸೆಂಟೇಜ್ ಆಫ್ ಜನ ಮೆಟೀರಿಯಲಿಸ್ಟಿಕ್ ಲೈಫ್ಗೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊಡೋದಿರುತ್ತೆ ಕಾರ್ ಇಲ್ಲು ಮೊಬೈಲ್ ಸ್ಟೇಟಸ್ ಒಂದು ಮಾತ ಬಟ್ ನಮ್ಮ ನೆತ್ತ ಒಂಜಿ ಮೇನ್ ಉದ್ದೇಶದಾದ ಪಂಡ ಮೇನ್ ಮೆಸೇಜ್ ದಾದ ಪಂಡ ಲೈಫ್ಡ್ ಮೆಟೀರಿಯಲಿಸ್ಟಿಕ್ ಲೈಫ್ ಇಸ್ ನಾಟ್ ಇಂಪಾರ್ಟೆಂಟ್ ಸೊ ಮೆಟೀರಿಯಲಿಸ್ಟಿಕ್ ಹಿಡ್ದಲ್ಲ ರಿಲೇಷನ್ಶಿಪ್ ದ್ಯಾಟ್ ಇಸ್ ಇಂಪಾರ್ಟೆಂಟ್ ಸೊ ನಮ್ಮ ಸಂಬಂಧಕ್ಕೆ ವ್ಯಾಲ್ಯೂ ಕೊರಲೆ ಸಂಬಂಧನ ಗಟ್ಟಿ ಮಂತೊಲ್ಲೆ ಸಂಬಂಧದ ಅರ್ಥನ ತೆರೆಯೋಲ್ಲೆ ಸಂಬಂಧದ ಮೋಕೆನ್ ಜಾಸ್ತಿ ಮಂತೊಲ್ಲೆ ಈ ಮೆಸೇಜ್ ಕೊರ್ರೆ ಮಲ್ತಿನಂಚ ನಾವು ಗಮ್ಜಾಲ್ ಪೊಕ್ಕಡೆ ಎಂಟರ್ಟೈನ್ಮೆಂಟ್ ಕೊಡ್ದು ಲಾಸ್ಟ್ ಮನಸ್ಸಿಗೆ ನಾಟುನ ದಾಲೆಜ್ಜಿನ ಐಕ್ಲ ಅರ್ಥ ಒಪ್ಪುಜಿ ಸೊ ಅಂಜಾದು ಒಂದು ಎಡ್ಡೆ ರಡ್ಡು ಮೆಸೇಜ್ ಉಂಡು ಫಸ್ಟ್ ಹಾಫ್ ಒಂದು ಎಡ್ಡೆ ಮೆಸೇಜ್ ಉಂಡು ಸೆಕೆಂಡ್ ಹಾಫ್ ಪುನಃ ಫಸ್ಟ್ ದ ಸಿನಿಮಾಡ ಒಂದು ಎಡ್ಡೆ ಮೆಸೇಜ್ ಉಂಡು ಸೆಕೆಂಡ್ ದ ಸಿನಿಮಾಡ್ಲ ಎಡ್ಡೆ ಮೆಸೇಜ್ ಉಂಡು ಅವಂತೂ ಇಂಗ್ಲೆ 100% ಉಂಡು ನಿಕ್ಲಿಗೆ ಇಷ್ಟ ಆಗ್ಬೋದು ಒಕ್ಕ ಗಮ್ಜಾಡ್ ದಾದ ದಿಕ್ಕುನು ಪಂಡ ಎಂಟರ್ಟೈನ್ಮೆಂಟ್ RS ಸಿನಿಮಾಸ್ದ ಇದು ಗಿರಿಗಿಡ್ ಬತ್ತನಿತ್ತೆಂದು ಟ್ರೈ ಮಂತೊಂದುಲ್ಲ ಹೊಸ ಪ್ರಯತ್ನ ಅನ್ಪಂಡ ಎಂಕಲ್ನ ಊವೆ ಬತ್ತಲ್ಲ ಇತ್ತೆದ ಎಲ್ಲ ಒಂದು ಮೈಂಡ್ ಸೆಟ್ ದಾದಪ್ಪುನ್ ಪಂಡ ನಮ್ಮ ಕೊರ್ಪುನ ಪ್ರಾಡಕ್ಟ್ ಜನಕ್ಕೂ ಲೈಫ್ ಮಸ್ತ್ ಟೆನ್ಷನ್ ಟೆನ್ಷನ್ಸ್ ಉಪ್ಪುಡು ಮನೋರಂಜನೆ ಕೊರಡು ಎಂಟರ್ಟೈನ್ಮೆಂಟ್ ಕೊರಡು ಅಕ್ಲಿಗೆ ಜಾಲಿ ಅವಡು ಅವು ಇತ್ತಪ್ಪು ನಂಚಿನ ಒಂಜಿ ಎಂಕಲ್ನ ಮೋಟಿವ್ ಒಂದು ಬರೋಲಿ ಗಮ್ಜಾಲಡ್ ಎಂಟರ್ಟೈನ್ಮೆಂಟ್ 100% ತಿಳ್ಕೊಂಡಿಕ್ಲಿಗೆ ಸೊ ಐತ ಒಟ್ಟುಗು ಎಕ್ಸ್ಪೆಕ್ಟೇಷನ್ ವಿಷಯ ಪನ್ಪುಂಡ ಐತ ಗಿರಿಗಿಟ್ ಭಾರಿ ಮಲ್ಲ ಹಿಟ್ ಮಲ್ದು ಕೊರಿಯರು 14 ದೇಶಡ್ ರಿಲೀಸ್ ಆಂಡ್ ಇಂಡಿಯಾದ ಉಲೈಡ್ ಸುಮಾರು ರಾಜ್ಯಡ್ ರಿಲೀಸ್ ಆಂಡ್ 7 ಥಿಯೇಟರ್ 100 ಡೇಸ್ ಪೋಂಡು ದುಬೈಡ್ 50 ಡೇಸ್ ಬಲ್ತಿನಂಚಿನ ಸುರೂತ ಕರ್ನಾಟಕದ ಸಿನಿಮಾ ಆಂಡ್ ಅಂಚಾದ ಡೆಫಿನೆಟ್ಲಿ ನಮ್ಮ ಟೀಮ್ದು ಒಂಜಿ ಸಿನಿಮಾ ಅಂತ ಬಂದಾಗ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಆಂಡ ಯಾನಿಗಳ ರಿಕ್ವೆಸ್ಟ್ ಮಲ್ ಬಂದ ಆದ ಪಂಡ ಆ ಗಿರಿಗಿಡ್ದು ಒಂಜಿ ಮಲ್ಲ ಎಕ್ಸ್ಪೆಕ್ಟೇಷನ್ ಉಂಡತ್ತೆ ಆ ಮಲ್ಲ ಎಕ್ಸ್ಪೆಕ್ಟೇಷನ್ನ ಸರ್ಕಸ್ಗೆ ದಿಲ್ಲೆ ಗಿರ್ಗಿಟ್ ತಕ್ಕಲ್ನ ರೂಪೇಶ್ನ ಡಿರೆಕ್ಷನ್ ಕುಡಂಜಿ ಸಿನಿಮಾ ಅಂಚ ಅಂದ್ ಸರ್ಕಸ್ಗೆ ದಿಲ್ಲೆ ಅವು ಸರ್ಕಸ್ ನಿಕ್ಲ ಎಕ್ಸ್ಪೆಕ್ಟೇಷನ್ ಡೆಫಿನೆಟ್ಲಿ ನಮ್ಮ ರೀಚ್ ಮಲ್ಪರ ಟ್ರೈ ಮಲ್ಪುವ ಅವು ಗೊತ್ತಿಜ ಅವು ರೀಚ್ ಆತನ ನಿಕ್ಲು ಬಂದೋಡು ಅಂಡ ಈ ಸಿನಿಮಾ ಉಂಡತ್ತೆ ಗಮ್ಜಾಲ್ ಸಿನಿಮಾ ಖಂಡಿತ ನಿಕ್ಲಿಗೆ ಖುಷಿ ಆಪುಂಡು ಎಂಜಾಯ್ಮೆಂಟ್ ಆಪುಂಡು ಎಂಟರ್ಟೈನ್ಮೆಂಟ್ ತಿಕ್ಕುಂಡು ಆಂಡ ಎಕ್ಸ್ಪೆಕ್ಟೇಷನ್ ಎಂಜದಿ ಒಲ್ಲೆ ಪಂಡ ಒಂಜಿ ಹೊಸ ಪ್ರಯತ್ನ ಮಂತೊಂದುಲ್ಲೇರು ಈ ಲಾಕ್ಡೌನ್ ಟೈಮ್ಡ್ ಮಲ್ತಿನ ಸಿನಿಮಾ ರಿಸ್ಟ್ರಿಕ್ಷನ್ಸ್ ಮಲ್ತಿನ ಸಿನಿಮಾ ಮಾತ ಆರ್ಟಿಸ್ಟ್ನಗಳ ಇದು ಕೆಲವು ಆರ್ಟಿಸ್ಟ್ನಗಳು ದೂರದಕ್ಲಿಗೆ ಬರ್ರ ಆಪುಣ ಹೆಜ್ಜೆ ಗೊತ್ತು ಅಂಚಿನ ರಿಸ್ಟ್ರಿಕ್ಷನ್ಸ್ ಇರ್ತದೆ ಬಜೆಟ್ದ ರಿಸ್ಟ್ರಿಕ್ಷನ್ಸ್ ಇರ್ತದೆ ಸೊ ನಾರ್ಮಲ್ ಆದ ನಂಗೆ ನಮಗೇನು ಕೊಂಚ ಅವನು ಅಂಚೊಪ್ಪೋಡು ಈ ಸೀನ್ ಅಂಚ ಇಂಚ ಆತು
ಮಾತ ಮಲ್ಪೆರ ಆಪುಜಿ ಕೆಲವೊಂಜಿ ರಿಸ್ಟ್ರಿಕ್ಷನ್ಸ್ ದಾತ್ರ ಒಂಚೂರು ಆ ರಿಸ್ಟ್ರಿಕ್ಷನ್ಸ್ ದ ಉಲೈಡ್ ಮಲ್ಪೊಡು ಆಪುಡು ಅಂಚ ಅದು ಎಕ್ಸ್ಪೆಕ್ಟೇಷನ್ ಖಂಡಿತ ದೀವ ನೋಡು ಸಿನಿಮಾನ್ ಪಂಡೆ ಕೊಂಚ ಎಕ್ಸ್ಪೆಕ್ಟೇಷನ್ ಉಪ್ಪೋಡು ಒಂಜಿ ಎಡ್ಡೆ ಸಿನಿಮಾ ಅದು ಉಪ್ಪು ಅವು ಉಪ್ಪೊಡೆ ಆಂಡ ಬನ್ನಾಗ ತುಯರ ಪೋನಾಗ ನಿಕ್ಲು ಒಂಜಿ ಹೊಸ ಪ್ರಯತ್ನ ಮಲ್ದೇರು RS ಸಿನಿಮಾಸ್ ದಂಡರಡು ಅದು ನಮ್ಮ ತಂಡದಕಲು ಒಂದು ದಾದನ ಒಂಜಿ ಹೊಸದು ಮಂತೊಂದುಲ್ಲೆ ದಾದನ ಈ ಟೈಮ್ ಈ ಕೊರೋನಾದ ಟೈಮ್ ಈ ಟೈಮ್ ವೇಸ್ಟ್ ಆವಂದಿಲ್ಲಕ ಈ ಗ್ಯಾಪ್ ಸಿನಿಮಾದ ಗ್ಯಾಪ್ ಮಲ್ಲ ಆವಂದಿಲ್ಲಕ ಒಂಜಿ ದಾದನ ಟ್ರೈ ಮಂತೊಂದುಲ್ಲೆ ಅವು ತೂಕ ಸೊ ಫ್ರೀ ಮೈಂಡೆಡ್ ಬಲೆ ದಾದ ತೂಕ ಅಂದ್ರೆ ಫ್ರೀ ಮೈಂಡೆಡ್ ದಾಲ ನಿಕ್ಲು ಅಂಜೊಪ್ಪು ಇಂಜೊಪ್ಪು ಒಂದು ಮಾತ ನಿಕ್ಲೇ ರೆಡಿ ಆವಂದ್ರೆ ಫ್ರೀ ಮೈಂಡೆಡ್ ಬಲೆ ಖಂಡಿತವಾದ್ಲ ಮನೋರಂಜನದ ಒಟ್ಟಿಗೂ ಒಂದು ಎಡ್ಡೆ ಮೆಸೇಜ್ ಒಟ್ಟಿಗೂ ಸ್ಯಾಟಿಸ್ಫ್ಯಾಕ್ಷನ್ ಕೋರ್ಪುನ ಅಂಚಿನ ಒಂದು ಸಿನಿಮಾ ಆಪುಂಡು. ಲಾಕ್ಡೌನ್ ನಿರ್ಬಂಧದ ನಡುಟು ಗಮ್ಜಾಲ್ ಎಂಚ ಶೂಟ್ ಮಾಡ್ತಾರೆ. ಎಸ್ ಲಾಕ್ಡೌನ್ ದ ಟೈಮ್ ಅಥವಾ ಆ ರಿಸ್ಟ್ರಿಕ್ಷನ್ಸ್ ದ ನಡುಟು ಶೂಟಿಂಗ್ ಮಲ್ಪನೋ ದಟ್ ಇಸ್ ಚಾಲೆಂಜಿಂಗ್ ಯಾಕೆ ಕೇಸಸ್ ಆಕ್ಟಿವ್ ಉಂಡು ಸೇಫ್ಟಿ ಮೆಜರ್ಸ್ ಎತ್ತು ನೋಡು ಪ್ರೋಟೋಕಾಲ್ಸ್ ಉಂಡು ಶೂಟಿಂಗ್ ಮಲ್ಪಡೋಣ ಇಂಚಿನೇ ಮಲ್ಪಡೋದುಂಡು ಸೊ ಅದಕ್ಕೋಸ್ಕರ ನಾವು ದಾದ ಮಲ್ತ ಬಂಡ ಟೀಮನ್ನು ಫಸ್ಟ್ ಪ್ರಿಪೇರ್ ಮಲ್ತ ಸೊ ಶೂಟಿಂಗ್ ರೆಗ್ಯುಲರ್ ಎಂಚ ಮಲ್ಪ ಅಂಚ ಮಲ್ಪರ ಆಪುಜಿ ನಂಗೆ ಆ ರಿಸ್ಟ್ರಿಕ್ಷನ್ಸ್ ಉಪ್ಪುಡು ಆ ರಿಸ್ಟ್ರಿಕ್ಷನ್ಸ್ಗೆ ಮಾತೆರ್ಲ ಒಗ್ಗೋಡು ಆಪುಡು ನಮ್ಮ ಎಂಚ ಮಲ್ತ ಬಂಡ ಒಂಜಿ ನಮ್ಮ ಸಿನಿಮಾ ರೆಗ್ಯುಲರ್ ಸಿನಿಮಾ ಅಲ್ಪನಾಗ ಒಂಜಿ ಡಿಪಾರ್ಟ್ಮೆಂಟ್ ಒಂಜಿ ಹೆಡ್ ಒಂಜಿ ಟೀಮ್ ಉಪ್ಪುಡು ಸೊ ಮೂಲು ಒರಿ 4 ಬೇಲೆ ಮಲ್ಪುನಂಚ ಪ್ಲಾನ್ ಮಲ್ತ ಒಂಜಿ 4 ಡಿಪಾರ್ಟ್ಮೆಂಟ್ನು ಒರಿ ಹ್ಯಾಂಡಲ್ ಮಲ್ಪುನು ಇತ್ತೆ ಅವಳು ಡೈರೆಕ್ಷನ್ನೇ ಮಲ್ಪುನೊಂದಿಜ್ಜಿ ಆ್ಯಕ್ಟಿಂಗೇ ಮಲ್ಪುನೊಂದಿಜ್ಜಿ ಸೊ ಯಾಲ್ಲ ಪೋದು ಕೆಲವರ ಲೈಟ್ ತುಂಬೊಂದು ಬೈದಿನುಂಡು ಯಾಲ್ನ ಪೋದು ಆರ್ಟ್ ವರ್ಕ್ ಮಲ್ತಿನುಂಡು ಯಾಲ್ನ ಪೋದು ಪ್ರಾಪರ್ಟಿ ಸೆಟ್ ಮಲ್ತಿನುಂಡು ಯಾನಂದದ್ದು ಇಡೀ ಟೀಮ್ ಒರಿಯಾಗ ಒಂಜಿ ಬೇಲೆ ಅಂದತ್ತು ಸೊ ಒರಿಯಾಗ ಒಂಜಿ ಜವಾಬ್ದಾರಿ ಕೊಟ್ಟು ಐತೊಟ್ಟು ಕುಡೊಂಜಿ ಮೂಜಿ ಜವಾಬ್ದಾರಿ ಕೊಡ್ತಿತ್ತ ಐತೊಟ್ಟಿಗೂ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಅಂತನಲ್ಲಿ ಮಾಸ್ಕ್ ಪಾಡೊಂದೇ ಬರ್ಪುನ ಅಂಚಿನವು ಗ್ಲೌಸ್ ಯೂಸ್ ಮಲ್ಪುನ ಅಂಚಿನವು ಸೊ ಬಣ್ಣಗ ಥರ್ಮೋಮೀಟರ್ ಇದು ಏತ್ ಉಂದು ಟೆಂಪ್ರೇಚರ್ ಉಂಡು ತೂಪುನ ಅಂಚಿನವು ಸ್ಯಾನಿಟೈಸೇಷನ್ ಬೊಕ ಇಡೀ ಇಕ್ವಿಪ್ಮೆಂಟ್ ಅಂಡ್ ಸ್ಯಾನಿಟೈಸ್ ಮಲ್ಪುನ ಅಂಚಿನ ಒಂಜಿ ರೀತಿ ಹೊಸ ಎಕ್ಸ್ಪೀರಿಯನ್ಸ್ ಐತೊಟ್ಟಿಗೂ ಒಂಜಿ ಕಿರಿಕಿರಿ ಪ್ರೊಸೆಸ್ ಇಂದ ಪೋನ ನಮ್ಮ ದುಮ್ಮು ಮಾತಿಂಚ ಟೈಮ್ ಬತ್ತ ಫುಲ್ ಓಪನ್ ಆದ ಫುಲ್ ಫ್ರೀಡಮ್ ಶೂಟಿಂಗ್ ಮಲ್ತೊಂದಿತ್ತ ಬಟ್ ಮೂಲ ಆತ ಫ್ರೀಡಮ್ ಶೂಟಿಂಗ್ ಮಲ್ಪರ ಆಪುಜಿ ಬಟ್ ಐದು ಒಟ್ಟಿಗೂ ನಮ್ಮ ಓ ಟೀಮ್ ಇತ್ತಲ್ಲಿ ನಮ್ಮ ಟೀಮ್ ಒಂಜಿ ಪಂದಿತ್ತ ಮಾತೆರೆಗ್ಲದ ಬಂಡ ಏರ್ ಮತ್ತು ಶೂಟಿಂಗಿಗೆ ಬರ್ತಾರೆ ಶೂಟಿಂಗ್ ಸ್ಟಾರ್ಟ್ ಆಪ್ನಿಗೆ ತುಂಬ ಒಂಜಿ 10-14 ದಿನ ಎರ್ನ ಕಾಂಟ್ಯಾಕ್ಟ್ಗಳ ಫೈರ್ ಹೆಜ್ಜಿನಗಳು ಸೊ ಇಲ್ಲಡೆ ಪೋಡು ಬೊಕ ಶೂಟಿಂಗ್ದ ಟೈಮ್ ಮುಡು ತತ್ತದ್ಲ ಎರೆಲ್ಲ ಕಾಂಟ್ಯಾಕ್ಟ್ ಆರ್ ಹೆಜ್ಜಿ ನಮ್ಮ ಸೆಟ್ಟಡ ಆತಿಥಿಗೊಂದು ಪೋಡು ಬೊಕ ಇಲ್ಲಡೆ ಪೋಡು ಸುಂದಕ್ಕೆ ಮಾತ್ರ ಒತ್ತುದಿತ್ತಿರು ಯಾಕೆ ಬಂಡ ನಮ್ಮ ಶೂಟಿಂಗ್ ಹಿಡ್ದೆಲ್ಲ ಬರ್ಪುನಂಚಿನಕ್ಲು ಇಲ್ಲಡ ಸಮಸ್ಯೆ ಇರಬಲ್ಲಿ ಕೊರೋನಾದ ಹತ್ರ ಅದನ್ನ ಪಿದೆ ಒಲೋಲ್ಬೋದು ಬರ್ತನ ಶೂಟಿಂಗ್ದ ಪ್ಲೇಸ್ ಇಡ್ಲಿ ಏರಿಯಲ್ಲ ಸಮಸ್ಯೆ ಇರಬಲ್ಲಿ ಯಾಕೆ ಬಂಡ ಮಲಮಲ್ಲ ಆಕ್ಟರ್ನಕ್ಲು ಉಪ್ಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ ಅದು ಸೊ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಅಂತ ಒಂಜಿ ರಿಸ್ಟ್ರಿಕ್ಷನ್ಸ್ ನಡುಟು ನಮ್ಮ ಒಂಜಿ ಶೂಟಿಂಗ್ ಮಾಡ್ತೀನಿ ಅಂಚಿನ ಗಮ್ಜಾಲ್ ರಿಲೀಸ್ ಯಾಪ ರಿಲೀಸ್ ಏಪ ಅಂದ್ ಕೇಂದ್ರ ರಿಲೀಸ್ ಇತ್ತೆ ಆಯ್ನದು ಬೇಗನೆ ಮಲ್ಪೊಡೊಂದುಲ್ಲ ಯಾಕೆ ಪಂಡ ಈ ಹೊಸ ಪಿಕ್ಚರ್ ರಿಲೀಸ್ ಆಪುನ ಗ್ಯಾಪ್ ಮಸ್ತ್ ಜಾಸ್ತಿ ಆಯ್ನಾತ್ ಸಮಸ್ಯೆ ಮಸ್ತ್ ಜಾಸ್ತಿ ಆಗೋಗ್ಬೋದು ಸೊ ಜನಕ್ಲೆಗ್ಲ ಮನೋರಂಜನದ ಅಗತ್ಯ ಉಂಡು ಸೆನ್ಸರ್ ಅಪ್ಲೈ ಆತನು ವರ್ಕ್ ಆವೊಂದುಂಡು ಪೋಸ್ಟ್ ಪ್ರೊಡಕ್ಷನ್ ವರ್ಕ್ ಆವೊಂದುಂಡು ಶೂಟಿಂಗ್ ಮತ್ತೆ ಮುಗಿದಿನ ಆಲ್ರೆಡಿ ನಮ್ಮಂತೂ ಆಯ್ನದು ಬೇಗ ಬರೋ ಟ್ರೈ ಮಲ್ತೊಂದುಲ್ಲ ಆಂಡ ಡಿಸೆಂಬರ್ ಎಂಡೇ ಬರ್ಪುನ ಪ್ಲಾನ್ ಉಲ್ಲ ಇಜಿಂದಾಂಡ ಜನವರಿ ಇನ್ನೂ ಅಂತೂ ರಡ್ಡು ಡೇಟೆಡ್ ಒಂಜಿ ಡೇಟ್ ಪಕ್ಕ ಆಪುಡು ಸೊ ನಿಕ್ಲ ಸಪೋರ್ಟ್ ಉಪ್ಪಾಡು ಥಿಯೇಟರ್ ರಿಲೀಸ್ ಆಂಡ ಥಿಯೇಟರ್ಗೆ ಬತ್ತಿತ್ತೂಲೆ ಸಪೋರ್ಟ್ ಮನ್ಲೆ ಸೊ ಒಂದೊಂದು ಹೊಸ ಪ್ರಯತ್ನ ಒಂದು ಎಂಗ್ಲ ಮಂದಿನ ಅಂಚೆ ನಾವು ಹಿಟ್ ಅವಾರ್ಡ್ ಅಥವಾ ಆತು ಗ್ರ್ಯಾಂಡ್ ಅವಾರ್ಡ್ ಅಂಚೆ ಇಂಚ ಅಂದತ್ತು ಇತ್ತದ ಟೈಮ್ ತುಳು ಸಿನಿಮಾ ರಂಗಕ್ಕೆ ಒಂಜಿ ಹೊಸ ಸಿನಿಮಾದ ಅಗತ್ಯತೆ ಉಂಡು ಸೊ ಅಂಚೆ ಒಂಜಿ ಪ್ರಯತ್ನವೈತೆ ಪ್ಯಾಕೇಜ್ ಆಫ್ 2 ಮೂವೀಸ್ ಪಂಡದಾದೆ ಅವೇ ಸುಮಾರು ಜನ ಕೇಳೊಂದಿದ್ದಿರ ಅದ ಒಂಡ ಪೋಸ್ಟರ್ದ ತಿರ್ತು ನಮ್ಮ ಪಾರ್ದ ಒಂದು ಸಬ್ ಟೈಟಲ್ ಪ್ಯಾಕೇಜ್ ಆಫ್ 2 ಮೂವೀಸ್ ಒಂದು ಅದೇ ವಿಷಯ ಅಂದು ಆ ಕನ್ಫ್ಯೂಷನ್ ಕ್ಲಿಯರ್ ಮಲ್ಪೇನೆ ಪ್ಯಾಕೇಜ್ ಆಫ್ 2 ಮೂವೀಸ್ ಬಂದಾಂಡ ಒಂದು ಒಂಜೇ ಟಿಕೆಟ್ ಒಂಜೇ ನಿಕ್ಲಿಕ್ಕೆ OTT ಅದಪ್ಪು ಥಿಯೇಟರ್ ಓಲಾಂಡಲ್ಲ ಟಿಕೆಟ್ ಒಂಜೇ ರಡ್ಡು ಸಿನಿಮಾ ಒಪ್ಪುಂಡು ಅಪ್ಪ ರಡ್ಡು ಸಿನಿಮಾ ರಡ್ಡ ಗಂಟೆ ತನಕ ಹತ್ತು ಒಂಜಿ ಸಿನಿಮಾ 1 ಗಂಟೆ 10 ನಿಮಿಷ ಕುಡೊಂಜಿ ಸಿನಿಮಾ ಆತೆ ಒಂಜಿ ಅರೌಂಡ್ 1 ಗಂಟೆ 10 ನಿಮಿಷ ಟೋಟಲ್ ಒಂಜಿ 2 ಗಂಟೆ 20 ನಿಮಿಷದ ರಡ್ಡು ಸಿನಿಮಾ ಒಪ್ಪುಂಡು ರೆಗ್ಯುಲರ್ ಎಂಚ್ ಒಪ್ಪುಂಡು ನಿಕ್ಲು ಪೋಪಾರು ಥಿಯೇಟರ್ ಪೋಪಾರು ಒಂಜಿ ಸಿನಿಮಾ ಸ್ಟಾರ್ಟ್ ಆಪುಂಡು ಸ್ಟಾರ್ಟಿಂಗ್ ಪಾಯಿಂಟ್ ಉಪ್ಪುಂಡು ಮಿಡಲ್ ಇಂಟರ್ವಲ್ ಬರ್ಪುಂಡು ಲಾಸ್ಟ್ಗೆ ಎಂಡ್ ಆಪುಂಡು ಇಂಟರ್ವಲ್ ಅದು ಬರ್ತದೆ ಸೆಕೆಂಡ್ ಹಾಫ್ ಸ್ಟಾರ್ಟ್ ಆಪುಂಡು ಲಾಸ್ಟ್ಗೆ ಎಂಡ್ ಆಪುಂಡು ಬಟ್ ಮೂಲ ಎಂಚ್ ಒಪ್ಪುಂಡು ಪಂಡ
ನಿಖಲ್ ಬರ್ತದೆ ಒಂಜಿ ಸಿನಿಮಾ ಸ್ಟಾರ್ಟ್ ತೂಂದುಪ್ಪರ್ ಇಂಟರ್ವಲ್ ಟೈಮ್ಗೆ ಆ ಒಂಜಿ ಸಿನಿಮಾದ ಅದೊಂದು 1 ಗಂಟೆದ ಸಿನಿಮಾ ಅವು ಕಂಪ್ಲೀಟ್ ಆಪುಂಡು ಅವು ಎಂಡ್ ಆಪುಂಡು ಅಡೆಗೆ ಆ ಒಂಜಿ ಕಾನ್ಸೆಪ್ಟ್ ಒಂಜಿ ವಿಷಯ ಒಂಜಿ ಸಿನಿಮಾ ಸೆಕೆಂಡ್ ಹಾಫ್ ಇಂಟರ್ವಲ್ ಆದ ಬಂದಾಗ ಇಟ್ಸ್ ಅ ಡಿಫ್ರೆಂಟ್ ಸಿನಿಮಾ ಅವು ಕೂಡ ಒಂಜಿ ಸಿನಿಮಾ ಸೊ ರಡ್ಡು ಸಿನಿಮಾ ಉಪ್ಪುಂಡು ಫಸ್ಟ್ ಹಾಫ್ ಒಂಜಿ ಸಿನಿಮಾ ಸೆಕೆಂಡ್ ಹಾಫ್ ಒಂಜಿ ಸಿನಿಮಾ ಬಟ್ ರಡ್ಡು ಎಲ್ಲಿಯ ಸಿನಿಮಾ ಉಪ್ಪುಂಡು ಒಂಜಿ ಮಲ್ಲ ಸಿನಿಮಾದ ಬದಲು ರಡ್ಡು ಎಲ್ಲಿಯ ಡ್ಯೂರೇಷನ್ ಸಿನಿಮಾ ಉಪ್ಪುಂಡು ಈಗ ಕ್ಲಿಯರ್ ಆನದು ಇನ್ನೊಂದಿಲ್ಲ ಸೊ ಒಂದು ತುಳು ಟು ಡೆಫಿನೆಟ್ಲಿ ಒಂಜಿ ಹೊಸ ಪ್ರಯತ್ನ ನಮ್ಮ ಹೊಸ ಪ್ರಯತ್ನ ದಾಯಗ ಬರೋದಿಲ್ಲ ಪಂಡ ಇಂಚಿನ ಟ್ರೈ ಇದು ಹಿಂದಿಡು ಸುಮಾರು ಬೈದನು ದಸ್ ಕಹಾನಿ ಅಂತ ಬೈದನು ಅಂಚಿನ ಕೆಲವು ಬೈದನು ಗೋಲ್ ಸ್ಟೋರೀಸ್ ಸಮಥಿಂಗ್ ಅಂಚಿನ ಬೈದನು ಬೇತೆ ಬೇತೆ ಒಂಜಿ ದಸ್ ಕಹಾನಿ ಪಂಡ 10 ಸ್ಟೋರಿದ 10 ಸಿನಿಮಾ ಎತ್ತನ ಇಟ್ಟೆ ಬೊಕ್ಕ ಮಲಯಾಳಂಡ್ ಸೋಲೋ ಒಂದು ಬೈದುಂಡು ಮಲಯಾಳಂಡ್ಲ ಸುಮಾರು ಬೈದನು ಅಂಚಿನ ಕನ್ನಡ ರೀಸೆಂಟ್ ಆದ ರಿಷಬ್ ಶೆಟ್ಟಿ ಸರ್ನ ಒಂಜಿ ಬೈದಿತ್ತಂಡು ಕಥಾ ಸಂಗಮ ಅಂದ್ 7 ಸ್ಟೋರೀಸ್ 7 ಡಿರೆಕ್ಟರ್ಸ್ ಸೊ ಅಂಚ ಬೈದಿತ್ತು ಒಂದು 7 ಕಥೆ ಇತ್ತು ಐನು ಒಂಜಿ ಮಲ್ತದ ಒಂಜಿ ಸಿನಿಮಾ ಮಲ್ದಿತ್ತು ಸೊ ನಮ್ಮ ರಡ್ಡು ಕಥೆ ಉಪ್ಪುಂಡು ರಡ್ಡು ಸಿನಿಮಾ ಉಪ್ಪುಂಡು ರಡ್ಡು ಡೈರೆಕ್ಟರ್ನಗ್ಲು ಉಪ್ಪೇರು ರಡ್ಡು ಸಿನಿಮಾಗೆ ಓವರ್ ಆಲ್ ಒಂದೊಂದು ಹೊಸ ಪ್ರಯತ್ನ ದಾದ ಬಂಡ ನಮ್ಮ ವೆಬ್ಗೆ ಮಲ್ತಿನ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ಈ ಟೈಪ್ ಒಂಜಿ ಟ್ರೈ ಮಲ್ಪುಗ ಅಂದು ಒಂಜೇ ಸಿನಿಮಾನು ಕೊರಪು ನಡೆದ್ರೆ ಒಂಜಿ ಹೊಸ ತುಪ್ಪಡು ಒಂಜಿ ಟಿಕೆಟ್ಗೆ ರಡ್ ಎಕ್ಸ್ಪೀರಿಯನ್ಸ್ ರಡ್ ಸಬ್ಜೆಕ್ಟ್ ರಡ್ ಕಂಟೆಂಟ್ ರಡ್ ರೀತಿದ ಮನೋರಂಜನೆ ಆ ಕೇರಿಗೆ ತುಳು ಪ್ರೇಕ್ಷಕರಿಗೆ ದಾದ ಪಡ್ಪಾರು ತುಳು ಚಿತ್ರ ಪ್ರೇಮಿಲೆಗ್ ಅಥವಾ ತುಳು ಸಪೋರ್ಟರ್ ನಕ್ಲಿಗೆ ತುಳು ಭಾಷೆನ ಮೋಕೆ ಅನ್ಪುನಂಚಿನಕ್ಲಿಗೆ ತುಳು ಚಿತ್ರ ಮೋಕೆ ಅನ್ಪುನಕ್ಲಿಗೆ ಪನ್ಪುನಂಚಿನ ವಿಚಾರ ದಾದ ಪಂಡ ಇತ್ತೆ ಕಲಾವಿದರಿಗೆ ನಿಕ್ಲಿನ ಸಪೋರ್ಟ್ ಮಸ್ತ್ ಅಗತ್ಯ ಉಂಡು ದಾಯಕ ಪಂಡ ಇತ್ತೆ ಕೊರೋನಾದ ಟೈಮ್ ಭಾರಿ ಮಲ್ಲ ಪೆಟ್ಟು ಬೂಡ್ತೀನಿ ಏರಕ್ಕೆ ಕೇಳಿದ ಮಸ್ತ್ ಜನಕ್ಕೆ ಬೂಡ್ದು ನಿಜ್ಜಿಂದ ಮಸ್ತ್ ಫೀಲ್ಡ್ಗೆ ಬೂಡ್ದು ಅಂಚಿನ ಮಸ್ತ್ ಬಂಗಡ ಬೂಡ್ದಿನಿ ಏರನ್ನು ಕೇಳಿದ ಕಲಾವಿದರು ಅವು ನಾಟಕ ಕಲಾವಿದರಾದಪ್ಪು ಯಕ್ಷಗಾನ ಕಲಾವಿದರಾದಪ್ಪು ಅಥವಾ ನನ್ನ ಸಿನಿಮಾ ಕಲಾವಿದರಾದಪ್ಪು ತುಳು ಸಿನಿಮಾ ಅಂತ ಬಂದಾಗ ಬೇತೆ ಭಾಷೆದ ಸಿನಿಮಾದ ಲೆಕ್ಕ ಮಾತಿರಲ್ಲ ಭಾರಿ ಎಡ್ಡೆಡುಲ್ಲಿರ್ನತ್ತು ನಮ್ಮ ಸಿನಿಮಾ ಪ್ರತಿ ಸಿನಿಮಾಗೆ ಬೇಲೆ ಮಲ್ತನ ಮಾತ್ರ ನಂಕಲ ನಮ್ಮ ಜೀವನ ಪೋಯರ ಸಾಧ್ಯ ಅಂಚನೆ ಎಷ್ಟೋ ಕಾರ್ಮಿಕರಲ್ಲ ಸಿನಿಮಾ ನಂಬುದುಪ್ಪೇರು ಸೊ ಒಂಜಿ ಹೊಸ ಪ್ರಯತ್ನ ಮಲ್ದ ಗಮ್ಜಾಲ್ ಪನ್ಪುನಂಚಿನ ದಾಯಕ ಪಂಡ ಈ ಸಿನಿಮಾ ಹೊಸ ಸಿನಿಮಾದ ಗ್ಯಾಪ್ ಮಲ್ಲಾಯರ ಬಲ್ಲಿ ಅಥವಾ ಈ ಟೈಮ್ ಮನಿ ಬಂದ ಕುಲ್ಲು ನಡೆದು ಈ ರಿಸ್ಟ್ರಿಕ್ಷನ್ಸ್ ನಮ್ಮ ದಾದ ಬೆಸ್ಟ್ ಮನ್ಪುಲಿಂದ ಎನ್ನದು ಮಲ್ತಿನಂಚಿನ ಒಂಜಿ ಪ್ರಯತ್ನ ಗಮ್ಜಾಲ್ ಸೊ ಈ ಪ್ರಯತ್ನಗ ನಿಖಿಲ್ನ ಸಪೋರ್ಟೇ ಇಂಪಾರ್ಟೆಂಟ್ ಸೊ ನಿಖಿಲ್ ಸಪೋರ್ಟ್ ಮಲ್ತನ ಮಾತ್ರ ನನಾತ್ ಹೊಸ ಪ್ರಯತ್ನ ಮಲ್ಪರ ಸಾಧ್ಯ ಗಮ್ಜಾಲ್ ಪನ್ಪುನಂಚಿನ ಇತ್ತೆ ಓಲ ನಮ್ಮ ಥಿಯೇಟ್ರಿಗೆ ರಿಲೀಸ್ ಮಲ್ತಿನ ಖಂಡಿತವಾದ್ಲ ಒಂದು ಮಲ್ಲ ರಿಸ್ಕೆ ಯಾಕಂದ್ರೆ ಇತ್ತೆ ನಮ್ಮ ವೆಬ್ಗೆ ಅಥವಾ ನಾನು OTTಗೆ ಡೈರೆಕ್ಟ್ ರಿಲೀಸ್ ಮಲ್ಪುಂಡ ನಂಗೆ ಒಂಚೂರು ಖರ್ಚು ಕಮ್ಮಿ ಉಪ್ಪುಂಡು ಥಿಯೇಟರ್ಗೆ ಬರ್ಪುಂಡ ಖರ್ಚು ನಲ್ಲ ಅಂತ ಜಾಸ್ತಿ ಮಲ್ಪಡ ಆಪುಂಡು DTS ಕೆಲವು ಪೋಸ್ಟ್ ಪ್ರೊಡಕ್ಷನ್ ವರ್ಕ್ ಉಂಡದ DTS ಆದುಪ್ಪು ಅಥವಾ ನಾಡ SFX ಆದುಪ್ಪು ಬೇತೆ ಬೇತೆ ವರ್ಕ್ ಒಂಚೂರು ನಲ್ಲ ನೆಕ್ಸ್ಟ್ ಲೆವೆಲ್ ಮಲ್ಪಡ ಆಪುಂಡು ಬೊಕ್ಕ ಅಪ್ಲೋಡಿಂಗ್ ಚಾರ್ಜಸ್ ಉಪ್ಪುಂಡು ಥಿಯೇಟರ್ ರೆಂಟ್ಸ್ ಉಪ್ಪುಂಡು ಒಂದು ಮಾತ ಆ್ಯಡ್ ಆಪುಂಡು ಸೊ ಒಂಜಿ ರಿಸ್ಕ್ ದೆತ್ತಂಡು ನಾಡ ಡೆಫಿನೆಟ್ಲಿ ಆ ರಿಸ್ಕ್ ನಂಗೆ ದಾಲ ಮಲ್ಲ ಮಟ್ಟ ಹಿಟ್ ಆವಡೊಂದಲ್ಲ ಎನ್ನದು ಇತ್ತೆ ಗಮ್ಜಾಲ ನಮ್ಮ ಥಿಯೇಟರ್ ರಿಲೀಸ್ ಮಂತನಲ್ಲ ಆ ಉದ್ದೇಶಡತ್ತು ಇತ್ತೆ ತುಳು ಸಿನಿಮಾ ರಂಗಗೊಂಜಿ ಹೊಸ ತುಳು ಸಿನಿಮಾದ ಅಗತ್ಯತೆ ಉಂಡು ಅವು ನಮ್ಮ ಅದು ಏರ್ ಬತ್ತಲ್ಲ ಅಕ್ಲಿಗೆ ನಮ್ಮ ಸಪೋರ್ಟ್ ಮಲ್ಪೊಡೆ ಸೊ ಗಮ್ಜಾಲ ಆ ಒಂಜಿ ಪ್ರಯತ್ನ ಮಲ್ದಿನಂಚು ನಾವು ಸೊ ನಿಕ್ಲ ಸಪೋರ್ಟ್ ಉಪ್ಪಡು ಗಮ್ಜಾಲ ಆಯ್ಬೊಕ್ಕ ಗಿರಿಗಿಡ್ದ ನೆಕ್ಸ್ಟ್ ಮಲ್ಲ ಪ್ರಾಜೆಕ್ಟ್ ಅಥವಾ ನಾನು ಮಲ್ಲ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುನಂಚಿನ ಎಂಕಲೊಂಜಿ ಡ್ರೀಮ್ ಪ್ರಾಜೆಕ್ಟ್ ಸರ್ಕಸ್ ಅವು ಸದ್ಯಡ ರೆಡಿ ಆಪುಡು ಐಗೆ ದುಂಬು ಈ ಗ್ಯಾಪ್ ಗಮ್ಜಾಲ್ ಬರ್ಪುಡು ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್